ಒಂಜಿ ಒಂಜರೆ ಗಂಟೆ ಪೋಪನವ ಇರ ತುವಂಡ್ರಗಿನಿ ನಾಲ್ ಪೊರ್ಲು ಗಗನ ಸಗಿನ ಉಲ್ಲೆರ್. ಅದು ಲೀಡರ್ ಮೋಲ್ ವಯಲ ತುವರ ಪಾಪದಾಲ್. ಅಂಚಾದ್ ಬಂದು ಲೈಟ್ ದೇತ ನೋಡ್ಚಿ ಎನ್ನಂಚಿ ನಾಜ್ ಫೀಟ್ ದಾಯಲ ಲಗಡಿ ದೇತ್ ಮೂಲೆ ಗುಲ್ಲೋ ಜಲ್ಲ. ಅಂಚಾದ್ ಒಂತ ಜಾಗ್ರತೆ ಇಪ್ಪಲೆ. ಮಧ್ಯ ಸಾದಿಡ್ ಬಿಟ್ಟು ಬಾಜಲ ತಾನೆ ನೀರು ಕೊಡ್ತಿದ್ದೀರ, ಬಂಗ ಆಗ್ಬಿಡು. ಮಾತಾಡಿಲ್ಲ, ಮಾತಾಡಿಲ್ಲ. ಸೀಟ್ ಬೆಲ್ಟ್ ಉಂಟು ಎನ್ನೊಂದಿಲ್ಲ ಏರಿಗೆ ಇಜ್ಜಿ. ಇತ್ತರ್ದ ಕುಲದೇವರ ಪ್ರಾರ್ಥನೆ ಮಾಡ್ತಾರೆ ಶುರು. ಬೈ ಚಾನ್ಸ್ ಸಾದಿಡ್ ಇನ್ ಕೇಸ್ ದುರ್ಗಾಂಬ ಬಸ್ದಲ್ಲ ಸ್ಪೀಡ್ ಅದು ಪೋನಾಗ ಇರ್ ಪಾಡ್ಜೇರಂದಾಂಡ ಗ್ಯಾರಂಟಿ ಪಕ್ಕದಾರನ ಲಾಗಿದ್ದು ಪಕ್ಕದಾರನ ಮುಟ್ಟೆಲ್ ಗುಲ್ಲುವಾರು. ಅಂಚಾದ್ please wear your seat belts. And finally, ನಮ್ಮ ಲೇಟೆಸ್ಟ್ ಫ್ಯಾಷನ್ ಕೊರೋನಾದ ಕೋಮನ ಒಂದು ಮಾತ್ರ ಗ್ಯಾರಂಟಿ. ಇಜ್ಜಿಂದಾಂಡ ಈರೆಗ್, ಈರ ಪಕ್ಕದಾರೆಗ್, ಆ ನಿಲ್ಲದಾಗ್ಲಿಲ್ಲ, ಮಾತಾರೆಗ್ಲ ಪ್ರಾಬ್ಲಮ್ ಆಪುಂಡು. So please have fun, enjoy this flight. And getting back to serious business.